ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಮ್ಮ ಇನಿ ಅತ್ತೂರು ಚರ್ಚ್ಗೆ ಬೈದ ಅತ್ತೂರು ಚರ್ಚ್ ಪನ್ಪನ ಒಂಜಿ ಮಸ್ತ್ ಜನ ಗೊತ್ತಿತ್ತಿನ ಪ್ರಕಾರ ಕಾರ್ಣಿಕ ಜಾಗಂದು ಪಂಡ ತಪ್ಪವರೆಜ್ಜಿ ನಮ್ಮ ಯಾನ್ ಲೈಫ್ ಫಸ್ಟ್ ಟೈಮ್ ಬರ್ತೀನಿ ಅತ್ತೂರು ಚರ್ಚ್ಗೆ ಇದ ಮುಟ್ಟ ಬೈದಿಚ್ಚಾಂಡ್ ಬನ್ನಗನೆ ಒಂಜಿ ಕ್ಯಾಂಡಲ್ ದೆತೋನಿಯ ಪಕ್ಕ ಮೂಲು ಕೆಲವೊಂಜಿ ವಿಶೇಷತೆ ಉಂಡು ಅವೆತ ಬಗ್ಗೆ ಅನಿಗ್ಲೆ ಪನ್ಪೆ ಅತ್ತೂರು ಚರ್ಚದ ಇತಿಹಾಸದಾದ ಮೇನದ ಬತ್ತಿ ಸೇವೆ ದಾಯಿಗೆ ಮೂಲು ಕೊರ್ಪೇರು ಕಾರ್ಣಿಕದ ಕೆರೆತ ವಿಶೇಷದಾದ ಉನೇನು ಪೂರ ಈ ವಿಡಿಯೋ ನಿಗ್ಲಿಗೆ ಅನ್ಪನೊಂದು ಪೊಪ್ಪೆ ಐತೆ ದುಂಬು ಏರೆನ್ನ ಚಾನಲ್ನು ತೂಪರ ಏರೆನ್ನ ವೀಡಿಯೋಸ್ನು ತೂಪರ ಆಕುಲೆನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಲೈಕ್ ಕೊರ್ಪುನ ಮದ ಪೊಚ್ಚಿಂದು ಪನೊಂದುಲ್ಲೆ ಮಸ್ತ್ ರಶ್ ಇತ್ತಂಡು ಬಾಲ್ಯನೆಲ್ಲ ಪೋದಿತ್ತೆ ಫ್ಯಾಮಿಲಿ ಪೂರ ಪೋದಿತ್ತ ಲೈಫ್ ಫಸ್ಟ್ ಟೈಮ್ ಅತ್ತೂರು ಚರ್ಚ್ಗೆ ಪೋಯಿನಿ ಜಾತ್ರೆಗ್ಲ ಪೋಯಿನಿ ನಾನು ಮಸ್ತ್ ರಶ್ ಇತ್ತಂಡು ಆ ರಶ್ ಇಡ್ಲ ಪೋದು ಪೂರ ಮಸ್ತ್ ಖುಷಿ ಆಂಡ್ ತುಲೆ ನಿಕ್ಲೆಗೆ ತೋಜುಂಡು ಏತ್ ಪೂರ ರಶ್ ಉಂಡು ತುಲೆ ನಡುಟು ವೀಡಿಯೋಸ್ ಮಂತುಂದ ಪೋಂದುಲ್ಲೆ ಕೂಡ ಅಂಚ ಕೆಲವೊಂಜಿ ಅತ್ತೂರು ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಂಚಿನ ಒಂಜಿ ವಿಚಾರಗಳನ್ನು ನಾನು ಈ ವಿಡಿಯೋಸ್ಡು ಪನೊಂದು ಪೊಪ್ಪೆ ಈ ವಿಡಿಯೋಸ್ ಇಷ್ಟ ನನ್ನ ಖಂಡಿತ ಲೈಕ್ ಕೊರ್ಪ ಒಂಚೆ ಮದ ಪೊಚ್ಚಿ ನಮ್ಮ ಎತ್ತೆ ದ್ವಾರದಲ್ಪ ಬತ್ತ ತುಲೆ ಜನ ಎಂಚ ಪೂರ ಸೇರಿದೆ ನಿಕ್ಲೆಗೆ ಗೊತ್ತಾಪುಂಡು ಒಂದೇ ನನ್ನ ಲೈಫುಡು ಈತು ವರ್ಷ ಪುಟ್ಟದು ಮಲ್ಲಾಂಡು ಫಸ್ಟ್ ಟೈಮ್ ಬರ್ತೀನಿ ಅತ್ತೂರು ಚರ್ಚಿಗೆ ಮಸ್ತ್ ರಶ್ ಜನ ಇದ್ದೇರು ಆ ರಶ್ ಜನಟ್ಲೆ ವೀಡಿಯೋಸ್ ಮಲ್ತೊಂದು ಪೋಯೆ ತುಲೆ ಲೈಟಿಂಗ್ಸ್ ಪೂರ ಎಂಚ ಆತುಂದುಲೆ ಖುಷಿ ಆಂಡ್ ಇಂಕ ಮಸ್ತ್ ಫ್ಯಾಮಿಲಿ ಪೂರ ಪೋದು ಬರ್ಕಂದಿನಿ ಬತ್ತ ಅವಲ ಬೇಲೆ ಇತ್ತುಂಡು ಆಯ್ತು ನಡುಟ್ಲ ಚೂರು ಬೇಗ ಕೇಂದ್ಯಾನು ಅತ್ತೂರು ಚರ್ಚ್ಗೆ ಪೋಡು ಪಂಡದಿತ್ತೆ ಅಂಚ ಇಡೆಗೆ ಬೈದ ಜನಕ್ಲು ತುಲೆ ಎಂತ ಜನ ಉಲ್ಲೇರು ಪಂಡ ನಿಕ್ಲೆಗೆ ಗೊತ್ತಾಪುಂಡು ಮಸ್ತ್ ಜನಕ್ಕೂ ಜಾತಿ ಭೇದದ ಅಂತ ಇಡೆಗೆ ಬರ್ಪಿರಿ ಈ ಕ್ಷೇತ್ರಗೂ ಅಂಚ ಹೆಂಗುಲ್ಲ ಏನಿ ಬತ್ತ ಮೂಲ್ತುಲೆ ಮೇನದ ಬತ್ತಿ ಸೇವೆ ನಡುತ್ತೊಂದುಂಡು ನಿಗ್ಲಿ ತೋಜಪಾವೆ ಮೂಲು ಕ್ಯಾಂಡಲ್ನು ಪೊತ್ತಾದು ಪ್ರಾರ್ಥನೆ ಮಲ್ಪೇರು ದಾಯಿಗಿಂದು ಕೆಲವರಿಗೆ ಗೊತ್ತಿಪ್ಪಂದೆಲ್ಲ ಉಪ್ಪು ಯಾನು ಇನಿ ಪನ್ಪೈತೆ ವಿಶೇಷದಾದ ಪಂಡದು ತುಳುನಾಡ್ದ ಹಿಂದೂ ದೇವಾಲಯಡ್ಲ ಪ್ರತಿ ಪೂಜೆಡು ದೀಪ ಬೆಳಗವನ ಕ್ರಮ ಪೂರ ಉಪ್ಪುಂಡು ಆಂಡ ಮೂಲು ಮೇನದ ಬತ್ತಿ ಪೊತ್ತಾದು ಪ್ರಾರ್ಥನೆ ಪೂರ ಮನ್ಪುವೆರು ಇಡೆ ಬತ್ತಿನ ಭಕ್ತರು ಮೇನದ ಬತ್ತಿ ಪೊತ್ತಾನಾಗ ಕೆಲವೊಂಜಿ ನರಮನಿ ನಾತು ಉದ್ದದ ಕ್ಯಾಂಡಲ್ನ ಪೊತ್ತವನ ಕ್ರಮ ಉಂಡುಗೆ ಮೂಲು ಭಕ್ತರು ಪೊತ್ತಾಯಿನ ಕ್ಯಾಂಡಲ್ನು ಪೊತ್ತಿ ಬೊಕ್ಕ ಅವೇನು ಚಂಡಿಗೋನಿಡು ಪಾದು ತೆಕ್ಕದು ಬಾಕಿ ದಕ್ಲೆಗೂ ಕೂಡ ಅವಕಾಶ ಮಲ್ತು ಕೊರ್ಪೇರು ಕ್ಯಾಂಡಲ್ನ ಪೊತ್ತವರೆಗೂ ಬೊಕ್ಕ ಕುಡೊಂಜಿ ವಿಷಯದಾದ ಪನ್ನಾಗ ಪೊತ್ತದು ಪೋಯಿನ ಮೇನದ ಬತ್ತಿದ ಮೇನ ಉಂಡತೆ ಅವೇನು ಪಿರ ಕರಪಾದು ಹೊಸ ಮೇನ ಸೇರ್ಪಾದು ಮೇಣದ ಬತ್ತಿ ತಯಾರು ಮಲ್ಪನ ಕ್ರಮ ನಡುತ್ತೊಂದೇ ಉಪ್ಪುನಿಗೆ ಈ ಕ್ಷೇತ್ರಡು ವಿಕ್ಕಿಗ ಆ ಮೂಲ ಎತ್ತು ನೀರು ಬಿರಿಯಾನಿ ಅಂತ ಪ್ರಾರ್ಥನೆ ಮಲ್ತಿದ್ದು ಮೇನದ ಬತ್ತಿನ ಪೊತ್ತದ ಬತ್ತ ದಾಯ್ಬಕ್ಕ ಮೂಲು ತೀರ್ಥ ಕೊರೊಂದಿತ್ತೇರು ಅವೇನು ತೀರ್ಥದಿತ್ತೊಂದು ಎಂಕುಲಲ್ಪ ಪಿದಾಡಿಯ ಅಲ್ತರ್ದ ಬಕ್ಕ ಒಂಜಿ ಪೂಲ ಕೊರೊಂದಿತ್ತೇರು ತೂಲೆ ನೆಕ್ಸ್ಟ್ ನಮ್ಮ ಅತ್ತೂರು ಚರ್ಚ್ದ ಕಾರ್ಣಿಕದ ಕೆರೆ ಪಿತ್ತೆ ಪೋವೊಂದುಲ್ಲ ಅವು ಕೆರೆ ಎಂಚ ಉಪ್ಪುಂಡು ನಿಗ್ಲೆಗ್ಲ ಗಜಪಾವ ಮಸ್ತ್ ಪಂಡ ಮಸ್ತ್ ಜನ ರಶ್ ಇತ್ತೆರು ಅಂಚ ನಿಧಾನಡು ಪೋಂದಿತ್ತೆ ಅಂಕುಡು ಇತ್ತೆ ನಿಗ್ಲೆಗ ಕಾರ್ಣಿಕದ ಕೆರೆನೆ ಅಂತ ತೋಜಪಾವೆ ತುಲೆ ದೇವಸ್ಥಾನದೆಡು ಕೆರೆ ಎಂಚ ಉಪ್ಪುಂಡು ಅಂಚನೆ
ಈ ಅತ್ತೂರು ಚರ್ಚುಟ್ಟ ಕೆರೆ ಉಂಡು. ಈ ಕೆರೆಟ್ ಏರ್ಲ ಮೀಪುಜೆರ್ ಉಂದೆನ್ ಅಶುದ್ಧ ಮಲ್ಪುಜೆರ್ ಪಂಡ ಈ ಕೆರೆತ ನೀರ್ನ ತೀರ್ಥ ಪಂದ್ ಎನ್ನುದೆರ್ ಮಾತೆರ್ಲ. ಬೊಕೊಂಜಿ ವಿಶೇಷ ಪಂಡ ಈ ಕೆರೆತ ನೀರ್ನ ಮರ್ದು ಪಂದಲ ಎನ್ನುದೆರ್ಗೆ ದುಂಬುಡು ದಿಂಚಲ ದುಂಬುದ ಕಾಲಡ್ ದಿಂಚಲ ಇತ್ತೆದ ಕಾಲ ಮುಟ್ಟಲ ಉಂದೆನ್ ಈ ನೀರ್ನ ಮರ್ದುಲ ಪಂಡದು ಎನ್ನೊಂದುಲ್ಲೆರ್ಗೆ ಅಂಚ ಹತ್ರ ಈ ಕೆರೆನ್ ಏರ್ಲ ಗಲಿಜಿ ಮಲ್ಪುಜೆರ್. ಬತ್ತಿನ ಭಕ್ತರು ಮಾತೆರ್ಲ ಅಲ್ಪ ಪೋದು ಆ ನೀರನ್ನ ತಲ್ತೊನ್ವೆರ್ ಅವನ ನೀರನ್ನು ಪರ್ಪೆರ್ಲ ಇಕ್ಲೆ ತೂವೊಂದುಲ್ಲೆರ್ ನಿಕುಲು ಮಾತೆರ್ಲ ಮಸ್ತ್ ಜನ ಸೇರ್ದೇತುಲೆ ನೆಟೆ ಮಸ್ತ್ ಪಂಡ ಮಸ್ತ್ ರಶ್ ಇತ್ತುಂಡು ತುಲೆ ನಿಕುಲು ತೂವೊಂದುಲ್ಲೆರ್ ಜನ ಏತ್ ಜನ ಬರೊಂದು ಪೋಂದುಲ್ಲೆರ್ ಪಂಡದು. ಇಕ್ಕೆ ರೇಖೆ ದೂರ ಬೈದನ ನಮ್ಮ ದೂರ ಬೈದಿನ ದೂರ ಬೈದನೆ ದೂರ ಬೈದನಕ್ಕೆ ಹತ್ತೂರು ಬೈದಿನ್ಗೆ ಹತ್ತೂರ್ಗ ಇರಕ್ಕಾದ ಬೋರ್ಡು ಹತ್ತೂರು ಚರ್ಚಿದ ವಿಶೇಷಪುರ ದಾದಾಪುರ ನಿಕ್ಲು ಕೇಂದ್ರ ತುಯ್ಯರ್ಲ ನಮ್ಮ ಇಲ್ಲಗ್ ಪಿದಾಡ್ನು ಕೆಲವೊಂಜಿ ಪರ್ಚೇಸ್ ಮಲ್ಪರಂಡು ಸಂತೆದಲ್ಪ ಒಬ್ಬರು ಏನ ಪೂರ ಪರ್ಚೇಸ್ ಮಲ್ತ ನಿಕ್ಲೆಗೆಲ್ಲ ತೊಜಪವೆ ಈ ವಿಡಿಯೋ ಇಷ್ಟ ಆನಂದಾಂಡ ಲೈಕ್ ಕೊರ್ಪುನ ಮಾತ ಪೊಚ್ಚಿ ಅಂಚನೆ ನನ್ನ ಚಾನಲ್ಗೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತು ಜರ ಅಕು ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ತೊಂದು ಪೋಲೆ ಇಂಚಿನ ವೀಡಿಯೋಸ್ ನಾನು ಪಾಡೊಂದು ಉಪ್ಪೆ ನಾನು ಏನ ಪೂರ ಪರ್ಚೇಸ್ ಮಲ್ತಂದಿಲ್ಲ ಪ್ರತಿಯೊಂದು ವೀಡಿಯೋ ಪಾಡೊಂದು ಪೋಪೆ ತೋಲೆ. Yeah.
ಎನ್ನಂದೆ ಎನ್ನ ಕಸಿನ್ ಬ್ರದರ್ಲ ತಿಕ್ಕೆ ಸುಜಾನು ఒక ఆయన వచ్చి వంట పాతది పూర అది కూడా పర్చేసింగ్ కంటిన్యూ ಮಾಡ್ತಾ ಬಾಲೆಲ ಪಂಡ ಕೆಲವೊಂಜಿ ಅಂಗಡಿ ತಿಂಡಿದ ಅಂಗಡಿ ಪುರ ತೂನ ಮಸ್ತ್ ಚದಿ ಮಲ್ತೊಂದಿತ್ತೆ ಅಂಚಾರ ಅಪರಪ್ಪ ಪೂರ ಕೆಲವೊಂಜಿ ದೆತೊಂದು ನಿಕ್ಕು ತೂಪರೆ ಈ ವಿಡಿಯೋ ಅತ್ತೊಂದು ಬಕ್ಕ ನಮ್ಮ ಪಿದಾಡಿಯ ಮುಲ್ಪಾಯ್ದು ಈ ವಿಡಿಯೋ ಇಷ್ಟ ನಾನು ಲೈಕ್ ಮಲ್ಪನ ಮದ ಪೊಚ್ಚಿ ಅಂಚನೆ ನನ್ನ ವಿಡಿಯೋಗೂ ಸಪೋರ್ಟ್ ಮಲ್ತೊಂದು ನೆಕ್ಸ್ಟ್ ದ ವಿಡಿಯೋ ನಿಕ್ಲೆ ತಿಕ್ವೆ ಬಾಯ್.